ನಮಸ್ಕಾರ ಮಾತರಿಗಳ ಯಾನಿಕ್ಲ ಮೂಕಿತ ಜೀವಿತ ಕುತ್ತಾರ್ ವೆಲ್ಕಮ್ ಟು ಮೈ ಚಾನೆಲ್ ಜೀವಿತ ಬಿರ್ವಸ್ತುಲು ಟಾಕ್ಸ್. ಸೊ ಇನ್ನಿತ ವಿಡಿಯೋ ನಿಕ್ಲಿ ತಮ್ನೇಲ್ ತುದೆ ಗೊತ್ತಾದಿಪ್ಪು ವಿಷಯದಾದ ಪಂದಕೇಂಡ ಮುರಣಿ ಅನ್ನೊಂದು ಸೂರತ್ದ ವಿಡಿಯೋ ಬಂದಿತ್ತೆ 45 ರೂಪಾಯಿಗೆ ಕುರ್ತಿಸ್ ತಿಕ್ಕೊಂದು ಅಫೋರ್ಡೆಬಲ್ ಕ್ಲೋತ್ಸ್ ತಿಕ್ಕೊಂಡು ಬಂದಂದು ಅಂಜನೆ ಇನ್ನಿಡು ಇಂಥ ವ್ಲಾಗ್ ನಮಕ್ ಇಂಥ ವಿಡಿಯೋ ನಮಕ್ ಅಫೋರ್ಡೆಬಲ್ ಸಾರೀಸ್ ವಿತ್ ಬೆಸ್ಟ್ ಕ್ವಾಲಿಟಿ ಅಂಡ್ ಡಿಫರೆಂಟ್ ಸ್ಟೈಲ್ಸ್ ನಮಕ್ ಈ ವಿಡಿಯೋ ಕ್ಲಿಯರ್ ತಿಕ್ಕೊಂಡು ಒಂದು ಲೊಕೇಶನ್ ಓಲ್ ಬಂದ ನಂಗೆ ಮಸ್ತ್ ಜನ ಮಾಡಿ ಕಮೆಂಟ್ ಮಾಡಿರ್ತಾರೆ ಒಂದು ಲೊಕೇಶನ್ ಓಲ್ ಬಂದಕೇಂಡ ಒಂದು ಲೊಕೇಶನ್ ಸೂರತ್ ಡಿಪು ನಮ್ಮ ಆಡಿ ಡೈರೆಕ್ಟ್ ಹೋದು ಪರ್ಚೇಸ್ ಮಾಡ್ತಾರೆ ಆಪುಜಿ ನಮ್ಮ ಮಕ್ಕಳಿಗೆ ಕೊಡೋದು ನನ್ನ ನಂಬರ್ಗೆ ಕಾಲ್ ಮಾಡ್ತದೆ ಅದನ್ನ ಮೆಸೇಜ್ ಮಾಡ್ತಂದ್ರೆ ವಿಡಿಯೋ ಕಾಲ್ದ ಮುಖಾಂತರ ಆಕಲ್ ನಮಕ ಪ್ರಾಡಕ್ಟ್ ತೋರಿಸ್ಬೋದು ఒక మెయిన్ అది విషయదాద పందికేండ సింగిల్ పీస్ నమకు బై మంతర ఆపుజి కొతాండే ఏర్ మత బిజినెస్ పాడువరి మొక్లేగును యూజ్ ఆపుడు దాపండ about 25,000 the product nikkel purchase man podapun nama inch single purchase man tara apuju kodane wholesale ate ansad ee business part nakleg boka angadi part per fancy idi per akleg use apudu boka jatric mata ekala kun shop padirti adagandu use apudu ancha ai boka dada panda inita ee video do sarees nikle toj pavena nama usually kudlade festival avadu madime avadu adala onji edde function battanu panda saree opt manpo saree da mittu nama saree tunere popa nama ancha shop mata ponda on sara ಸರ ಮತ ಪೋಪುಂಡು ಅವು ಮುಲ್ಪ ಎಡೆಡೆ ಸಿಲ್ಕ್ ಸಾರೀಸ್ ಬನಾರಸಿ ಸಾರೀಸ್ ಅಂಚನೆ ಎಡೆಡೆ ಕ್ವಾಲಿಟಿದ ಸಾರೀಸ್ ಮತ ಮೂಲ ನಮಕ್ ತಿಕ್ಕೊಂದುಂಡು ಸೊ ಓ ಮತ ಸಾರೀಸ್ ಉಂಡು ಏತಿತ್ತು ಪ್ರೈಸ್ಗೆ ಸಾರೀಸ್ ಉಂಡು ನಿನ್ ಮಾತ ನಿಕುಲ್ ತೂಡಂಡ ಈ ಫುಲ್ ವಿಡಿಯೋ ನಿಕುಲ್ ತೂಡು ಸೊ ತೂಲೆ ಪರ್ಚೇಸ್ ಮನ್ಪರೆ ಇತ್ತಂಡ ಅವೇ ಸಿಂಗಲ್ ಪೀಸಸ್ ಪರ್ಚೇಸ್ ಮನ್ಪರೆ ಆಪುಚಿ ಬಿಸ್ನೆಸ್ ಪಾರ್ಟ್ ನಕ್ಲೆಗ್ ಮಾತ್ರ ಒಂದು ಯೂಸ್ ಆಪುಂಡು ಫಸ್ಟಿಗೆ ಪನೊಂದಲೆ ಬೊಕ ಕರೆಕ್ಟ್ ಕಮೆಂಟ್ ಪಾರ್ದು ಬೊಕ ಎಂಕ್ ನೆರೊಡ್ಚಿ ಇಂದು ದದ ಪನ್ಪುನು ಎಂಕ್ ವಿಡಿಯೋ ಬೈದಿನದೆ ಅಂಚ ಅದು ಎಂಕ್ ಪನ್ನಡ ಆಪುಂಡು ఒక కామెంట్ ఇండికల్ పన్పరు సింగిల్ బై మంతర ఆపుచికి 25,000 పర్చేస్ మన్పుడిಗೆ 10 ರೂಪಾಯಿ ಬಂದದ ಅಂಚ ಬೊಕದ ಪಂಡ ತಿಕ್ಕೊಂಡು ಪನ್ಪರು ಲೊಕೇಶನ್ ಪಣೊಂದು ಚರ ಬಂದದ ಅಂಡ್ ಫಸ್ಟ್ ಗೆ ಪನೊಂದಲೆ ಸೂರತ್ ಪಂದನಿ ಅನ್ ಮೆನ್ಷನ್ ಬಂದೆ ಸೂರತ್ ನಮಕ್ ಮುಲ್ಪ ಸೂರತ್ ಕಳ್ಳಿಜಿ ಅವು ದೂರ ಉಂಡು ಅಡೆ ಪೋದು ಪರ್ಚೇಸ್ ಮನ್ಪರೆ ನಮಕ್ ಆಪುಚಿ ಐಕದೆ ಆನ್ಲೈನ್ ಪರ್ಚೇಸ್ ಅವೈಲೇಬಲ್ ಇಪ್ಪುನು ಸೊ ಇಕ್ಲೆ ಬೋರ್ಡ್ ಇತ್ತಂಡ ಆ ನಂಬರ್ಗೆ ಮೆಸೇಜ್ ಮಾಡಿದ್ರೆ ಆಡೆ ಸೊ ನಿಮಗೆ ಫುಲ್ ತುಲೆ ವಾಟ್ ಆಫ್ ದ ಸಾರೀಸ್ ಉಂಡು ಏತಿತ್ ರೇಟ್ ಉಂಡು ನಿನ್ನ ಮಾತು ನಿಕ್ಲೆ ಗೊತ್ತಾಪುಡು ಸೊ ತುಲೆ ವಿಡಿಯೋ. So guys, tule mast edit collections ISHITA house factory outlet lo available undu and at the same time mast kammi rate igla anda ಒಂದು ಸಿಂಗಲ್ ಪೀಸಸ್ ಅವೈಲೇಬಲ್ ಇಜ್ಜಿ ನಿಕ್ಲೆಗ್ ಸಾರಿ ಬೋರ್ಡ್ ಬಂದಿತ್ತಂಡ ಅವು ಹೋಲ್ಸೇಲ್ ಅದು ಪರ್ಚೇಸ್ ಮನ್ಪೊಡ್ ನಿಕಲ್ ಪಂಡ ಅಬೌಟ್ 25,000 ನಿಕಲ್ ಪರ್ಚೇಸ್ ಮನ್ಪೊಡ ಆಪುಂಡು ಅಂದು ನಮಕ್ ಮಾತ ಎಂಚ ಯೂಸ್ಫುಲ್ ಆಪುಂಡು ಪಂದಕೇಂಡ ಈ ಬಿಸ್ನೆಸ್ ಮನ್ಪೆರತ ಕುಂಟದ ಬಿಸ್ನೆಸ್ ಮಂತ್ ನಕಲ್ ಅಂಚನೆ ಒಲ್ಪ ಶಾಪ್ ಪಾರ್ಟ್ ನಕ್ಲಿಗ್ ಮತ್ತೊಂದು ಎಡ್ಡೆ ಬೆನಿಫಿಟ್ ಉಂಡು ಪಂಡ ಕಮ್ಮಿ ರೇಟಿಗೆ ಮುಲ್ಪ ಸಾರಿ ತಿಕ್ಕೊಂಡು ಗ್ರೀನ್ ಸಾರಿ ತೂಲಿ ನಿಕ್ಲಿಗ್ ಡಿಟೇಲ್ಸ್ ವರ್ಕ್ ಉಂಡೈಟ್ ಕಲರ್ ಲಾಂಚನೆ ಮಸ್ತ್ ಶೋಕ್ ಉಂಡು ವಿತ್ ಶೈನ್ಸ್ ತೋಲಿ ನಿಕ್ಲಿಗ್ ಅಂಡ್ ನೆಕ್ಸ್ಟ್ ಪಿಂಕ್ ಕಲರ್ ಸಾರಿ ಒಂಜೊಂಜಿರ್ದು ಅಸಲು ಪಂದ್ ಪನ್ಪೆರತ ಆತ್ ಶೋಕ್ ಉಂಡು ಡಿಸೈನ್ಸ್ ಮಾತ ಡಿಟೇಲ್ಡ್ ವರ್ಕ್ ಲ ಉಂಡೈಟ್ ಸೊ ಮುಲ್ಪ ವ್ಯಾನೆ ಕಡೆ ಪನ್ಲಕನೆ ಹೋಲ್ಸೇಲ್ ಆದ್ ಸಾರಿ ಮಾತ್ರ ಅವೈಲೇಬಲ್ ಉಂಡು ಸಾರಿ ಮಾತ್ರ ಹತ್ತಿನ ದುಂಬದ ವಿಡಿಯೋ ಲ್ಯಾನ್ ಪಾಡ್ದೈತೆ ಲೆಹೆಂಗಾಸ್ ಕುರ್ತೀಸ್ ಸ್ಟಿಚಡ್ ಬ್ಲೌಸಸ್ ಪ್ಯಾಂಟ್ಸ್ ಮಸ್ತ್ ವೆರೈಟಿ ಆಫ್ ಕಲೆಕ್ಷನ್ಸ್ ನಿಕ್ಲಿಗೆ ISHITA ಹೌಸ್ ಫ್ಯಾಕ್ಟರಿ ಔಟ್ಲೆಟ್ ಅವೈಲೇಬಲ್ ಉಂಡು ಸೊ ತೂಲ ನಿಕ್ಕಲ್ ಮಸ್ತ್ ಜನ ಕಮೆಂಟ್ ಮಾಡುವರು ಸಿಂಗಲ್ ಅವೈಲೇಬಲ್ ಇಜ್ಜಾ ಪಂದು ಸೊ ಕೂಡ ಬರೋದಿಲ್ಲ ಸಿಂಗಲ್ ಪೀಸಸ್ ಅವೈಲೇಬಲ್ ಇಜ್ಜೆ ಹೋಲ್ಸೇಲ್ ಆದ್ ನಿಕಲ್ ಪರ್ಚೇಸ್ ಮನ್ಪೋಡು ಆತೆ ಸಾರಿ ಆರ್ಡರ್ ಮನ್ಪೋಡು ಪಂದಾಂಡ ಸ್ಕ್ರೀನ್ ನಂಬರ್ ತೋಜುಂತುಲೆ 9879425291 ಬೊಕ 8866654135 ಸೊ ನಿಕ್ಕಲ್ ಕಾಲ್ ಮಂತರಣ್ಣ ವಾಟ್ಸಪ್ ದ ವಿಡಿಯೋ ಕಾಲ್ ದ ಮುಖಾಂತರ ಅಕಲ್ ನಿಕ್ಲೆ ಕಲೆಕ್ಷನ್ಸ್ ತೋಜ್ಪಾವೇರು ಐಟ್ ನಿಕಲ್ ತೂಲಿ ಏತ್ ಡಿಸೈನ್ಸ್ ಉಂಡು ಏತ್ ಕಲರ್ಸ್ ಅವೈಲೇಬಲ್ ಉಂಡು ಪಂದದ ಸೊ ತೂಲೆ ನಿಕ್ಕಲು ಮಸ್ತ್ ಶೋಕ್ ಉಂಡು ಒಂದು ಸಾರಿ ಅಂತೂ ಮಸ್ತ್ ಕಲರ್ ಲಂಚನೆ ಅಟ್ರಾಕ್ಟಿವ್ ಆದುಂಡು ಡಿಸೈನ್ಸ್ ಮಾತ ಮೆಟೀರಿಯಲ್ ಅವೈಲೇಬಲ್ ಉಂಡು ಕಾಟನ್ ಸಿಲ್ಕ್ ಜಾರ್ಜೆಟ್ ಮಾತಲ್ ಅವೈಲೇಬಲ್ ಉಂಡು ನಿಕ್ಕಲ್ ಪಣ್ಣ ಅಂಡ್ ವಾ ಟೈಪ್ ಬೋರ್ಡ್ ಪಂದದ್ ಆ ಟೈಪ್ ದ ಸಾರಿ ನಕಲ್ ತೋಜ್ಪಾವೇರು ನಿಕ್ಲೆಗ್ ಸೊ ನೆಕ್ಸ್ಟ್ ನಿಕ್ಕಲ್ ಕಲೆಕ್ಷನ್ಸ್ ಅಂತೂಲೆ ಸಾರಿ ಪಂಡ ಏರೆಗ್ ಸ್ಟೇಜ್ ಪನ್ಪಲ್ಲೆ
పొన్నులు ఫస్ట్ ఆప్ట్ మన్పునే సారీన మ్యారేజ్ ఆవడు టెంపుల్ పోయర్ ఆవడు ಅತನ ಒವ್ವೆ ಒಂಜಿ ಟ್ರೆಡಿಷನಲ್ ಈವೆಂಟ್ ಆವಡ್ ನಮ್ಮ ಚೂಸ್ ಮನ್ಪುನ್ ಸಾರಿನ ಅಂಚಾದಿಪ್ಪುನಗ ಮುಲ್ಪ ಮಸ್ತ್ ಕಲೆಕ್ಷನ್ಸ್ ಅವೈಲೇಬಲ್ ಉಂಡು ವಾವ ಕಲರ್ ಬೋಡು ವಾವ ಟೈಪ್ ಬೋಡು ಪ್ರತಿಯೊಂದ್ಸಲ ಅವೈಲೇಬಲ್ ಇಪ್ಪುನು ಓಲ್ ಪಂದ್ಕೆಂಡ ಅವೇ ಇಶಿತಾ ಹೌಸ್ ಫ್ಯಾಕ್ಟರಿ ಔಟ್ಲೆಟ್. ಸೊ ಉಂದೆನ್ ತುಲೆ ನಿಕ್ಕಲು ಭಾರಿ ಶೋಕುಂಡು ಕಲರ್ ಕಾಂಬಿನೇಷನ್ಲ ಬಾರ್ಡರ್ ತುಲೆ ಮಸ್ತ್ ಶೋಕುಂಡು ಚೀಪ್ ರೇಟ್ ಹಿಡಿದು ಬರ್ತದ್ದು ಎಡ್ಡೆ ಹೈ ರೇಟ್ ಮುಟ್ಟಲ್ಲ ಬೆಸ್ಟ್ ಸಾರೀಸ್ ಅವೈಲೇಬಲ್ ಮುಲ್ಪ ನಿಕ್ಲಿಕ್ ತಿಕ್ಕೊಂಡು ಅಗೇನ್ ಪನ್ನೊಂದುಲ್ಲ ಒಂದು ಆನ್ಲೈನ್ ಆರ್ಡರ್ ಮನ್ಪರೆ ಮಾತ್ರ ಆಪುನು ಅಡೆ ಪೋದ್ಲ ನಿಕ್ಲಿಕ್ ಮನ್ಪುಲಿ ಇದು ಉಪ್ಪುನು ಸೂರತ್ ಎಂಗ್ ಕೂಡ ಪನ್ನೊಂದುಲ್ಲ ಸೂರತ್ ಇಪ್ಪುನು ಇದು ಕೂಡ ಕೇಂದ್ರ ಸೂರತ್ ಒಲ್ಪ ಪನ್ನೊಂದು ನಿಕ್ಲಿ ಗೂಗಲ್ ಸರ್ಚ್ ಮನ್ಪಲೆ ಇಶಿತಾ ಹೌಸ್ ಫ್ಯಾಕ್ಟರಿ ಔಟ್ಲೆಟ್ ಸೂರತ್ ಪಂದು ಗೊತ್ತಾಪುಂಡು ನಿಕ್ಲಿಗೆ ಅದಕ್ಕೋಸ್ಕರ ಅಕಲು ಆನ್ಲೈನ್ ಆರ್ಡರ್ದ ಪ್ರೊಸೀಜರ್ ದೀತೆರು. ಸೊ ತೂವಲಿ ನಿಕ್ಲಿಗೆ ಏತು ಶೋಕ್ ಉಂಡು ಪಂದೊಂದು ನಿಕ್ಲಿ ವಿಡಿಯೋ ಕಾಲ್ ಮನ್ ಪೇರಕಲ್ಲ ಅಪಗಕ್ಲಿ ಇಂಚಿನ ನಿಕ್ಲಿ ತೋಚ್ಪಾವಿರ್ ಗೊತ್ತಾಂಡೆ ಸಾರೀಸ್ನ ಇನ್ಸದಿ ಹೂದು ನಿಕ್ಲಿ ಪರ್ಚೇಸ್ ಮಂತ್ ನಾಡು ಚೂಸ್ ಮನ್ಪುಡು ಓ ಮತ್ತ ಬೋಡು ಪಂದಂದು. ಯಾನೆ ಕಡೆ ಪಂಡೆ ಕಾಟನ್ ಕಲೆಕ್ಷನ್ಸ್ ಉಂಡು ಸಿಲ್ಕ್ ಕಲೆಕ್ಷನ್ಸ್ ಉಂಡು ಮಾತ ಮೆಟೀರಿಯಲ್ ದ ಸಾರೀಸ್ ಮುಲ್ಪ ಅವೈಲೇಬಲ್ ಉಂಡು ಹೆವಿ ವರ್ಕ್ ದ ಸಾರಿ ಬೋರ್ಡ್ ಹೆವಿ ವರ್ಕ್ ದ ಸಾರಿ ಉಂಡು ಸಿಂಪಲ್ ಡಿಸೈನ್ ಬೋರ್ಡ್ ಸಿಂಪಲ್ ಸಾರೀಸ್ ಅವೈಲೇಬಲ್ ಉಂಡು ಪ್ರತಿ ಒಂಜಿ ಮೆಟೀರಿಯಲ್ ದ ಸಾರೀಸ್ ನಿಕ್ಲಿಗೆ ಅವೈಲೇಬಲ್ ಮುಲ್ಪ ತಿಕ್ಕೊಡು ಫ್ಯಾನ್ಸಿ ಸಾರೀಸ್ ಲ ಇಪ್ಪುಂಡು ಅಂಚನೆ ಬಾರ್ಡರ್ ಇತ್ತಿನ ಸಾರೀಸ್ ಲ ಇಪ್ಪುಂಡು ಪ್ರತಿಯೊಂದು ಟೈಪ್ ದ ಸಾರಿ ನಿಕ್ಲಿಗೆ ಮುಲ್ಪ ತಿಕ್ಕೊಂಡು. ಸೊ ತೂವಲಿದು ಫ್ಯಾನ್ಸಿ ಸಾರಿನ ನಿಕ್ಲಿಗೆ ರೇಟ್ ದ ಬಗ್ಗೆ ಪ್ರತಿಯೊಂದು ವಿಷಯ ಎಲ್ಲ ನಿಕ್ಲಿಗೆ ವಾಟ್ಸ್ಆಪ್ ಪನ್ಪೇರು ಆ ಸಾರಿಗೆ ಏತ್ ರೇಂಜ್ ನಿಕ್ಲಿಗೆ ಬೋರ್ಡ್ ಬಂದು ಪಂಡಲ್ಲ ಆ ರೇಂಜ್ ದ ಸಾರಿನ ಮಕ್ಕಳು ತೋಚ್ಪಾವೇರ್ ನಿಕ್ಲಿಗೆ. ಸೊ ತುಯ್ಯರತ ಗೈಸ್ ಏತಿತ್ತು ಪೊರ್ಲುದ ಏತಿತ್ತು ಶೋಕ್ ದ ಸಾರೀಸ್ ಮಾತ ಏತಿತ್ತು ಕಮ್ಮಿ ರೇಟಿಗೆ ತಿಕ್ಕೊಂಡು ಬಂದು ಕಮ್ಮಿ ರೇಟಿಗೆ ತಿಕ್ಕಿದಾಗ ನಾವು ಒಂಚೂರು ಮಲ್ಪಂದಿಕ್ಕಲು ಬನ ಒಬ್ವಿಯಸ್ಲಿ ಪರ್ಚೇಸ್ ಮಾಡ್ಕೊಂಡು ನಮ್ಮ ಅನ್ಸಾದಿಪ್ಪಿನಾಗ ನಿಖಲಲ್ಲ ಬಿಸ್ನೆಸ್ ಮಾತಂದಿಲ್ಲರ ಅಥವಾ ನಿಖಲು ಶಾಪ್ ಮಾಡೋದಿಲ್ಲರ ಸೊ ದಿಸ್ ಇಸ್ ಬೆಸ್ಟ್ ಫಾರ್ ಯು ಅನ್ಸಾದಿಪ್ಪಿನಾಗ ನಿಖಲೆ ಬೋಡಿನ ಪರ್ಚೇಸ್ ಮನ್ಪ್ಲಿ ಕೊಡ್ತೀನಿ ನಂಬರ್ಗೆ ನಿಖಲಿ ಮೆಸೇಜ್ ಮನ್ಪ್ಲಿ ಅಂಚನೆ ಈ ವಿಡಿಯೋ ಶೇರ್ ಮನ್ಪ್ಲಿ ಏನಾಳ ಬಿಸ್ನೆಸ್ ಪಾರ್ಟ್ ನಕ್ಲಿ ಮಿನಿತ್ತು ನಕ್ಲಿಗೆ ಒಂದು ಯೂಸ್ ಆಪೋಣದು ಇದು ಇಂಥ ವಿಡಿಯೋ ಆದಿತ್ತಡೆ ಸೊ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಎಸ್ ತಿಕ್ಕ ನನ್ನ ಎಲ್ಲದ ವ್ಲಾಗ್